ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಸೆಲ್ವಕ್ಷನ್ ಸಂಚರ ಪುರಕುಲ್ಲ ನಮ್ಮ ಸೌಖ್ಯ ಅಲ್ಲ ಬನ್ನಿ ಫೈನಲಿ ಡೇ ಬತ್ತಂದು ದುಬೈ ಪೋಂದಿಲ್ಲ ನಮ್ಮ ಅಕ್ಕನ ಮಗ ಅಲ್ಲೇ ಏರ್ಪೋರ್ಟ್ ಹತ್ರ ಬೋಂಡ್ ಹಾಕ್ತಾನೆ ನಿಮ್ಮ ಮಾವ ಕೇಳಿದ್ರೆ ಮಸ್ತ್ ಖುಷಿಟಿಲ್ಲ ಏನಪ್ಪ ಗೊತ್ತೊಂದು ಮಸ್ತ್ ಖುಷಿಟಿಲ್ಲ ಕಂಗ್ರಾಚುಲೇಷನ್ ಬ್ರದರ್ ಕಂಗ್ರಾಚುಲೇಷನ್ 3 ಡಿಸೆಂಬರ್ 4 PM ಗೊಂಜಿ ಅಲ್ಪ ಮೀಟಪ್ ಉಂಡು ಆಯ್ನ ಜನ ಬಲೆ ಬರೋದಿಲ್ಲ ಅಲ್ಪ ಪೂರ ರೆಡಿ ದಿಲೆ ಎದನ್ನ ಗಂಟೆ 134 ಓಕೆ ಓಕೆ ದಮ್ ಕೊಡುದು ದೇವ್ರ ರಾಜ ದಮ್ ಕೊಡುದು ದೊಡ್ಡ ಮಸ್ತ್ ಯವ್ವಾ ದೇವ್ರೆ ದಾಯಿ ಮಕಾನಿ ಕುಲೈಟ್ ಸಿಕ್ಕುಂಡಾ ನನ್ನ ಪೆದಡೆ ಕುಲುಂದ ಟೈಮ್ 2:39 ಕಲಿ ಕಲಿಗೆ ಗಂಟೆ ತುಪ್ಪಿ ಇಂಜ ಕಕ್ಕೆ ನುಪ್ಪು ತೀರುಂಡ ಒಂದಿನ ಮಾತ್ರದ ಒಂದಿನ ಬೇಲೆ ಉಂಡು ಅನ್ನ ಫ್ಯಾಕ್ಟರಿ ಕೆಲವು ಮೀಟಿಂಗ್ಸ್ ಉಂಡು ಯಪ್ಪ ಆ ಮೀಟಿಂಗ್ ಭಯಂಕರ ಒಪ್ಪದೆ ಒಂದ್ ಸೈಡ್ ಬಡವನ್ ಉಂಡದೆ ಒಂದ್ ಸೈಡ್ ಬಡವನ್ ಉಂಡು ಓ ಬಡವಟ್ ಬರ್ತಾರೆ ಸಚಿನ್ ಹಲೋ ಪೈ ಸಚಿನ್ ಜೇದನಾ ಈಚೀಚಿ ಯಾನು ಮೊಲ್ಲ ಶಾಲಿನಿನ ಬಾಲದ ಬರ್ತಡೇ ಆತ ಎಂಗ್ಲಿತ್ತು ಪೋಂದಿಲ್ಲ ಒಡೆಗೆ ಶ್ರೀಲಂಕಾಗ ಅಂದಂದ ಅತ್ತೆ ಮುಂಟು ಅಲ್ಲ ಫ್ಲೈಟ್ ಲೇಟ್ ಅವನು ಉಂಡಿಯಾ ಅಂದ ಚೂರು ಬುಡ್ದು ಬರ್ಕೊಂಡು ದುಬೈ ಮುಟ್ಟ ಅಲ್ಪನ ಒಂದು ತಿಂಕಲು ಪಿಕ್ ಮಾಡ್ಪ ಚೂರು ಬುಡ್ದು ಬಲ್ಲ ದುಬೈ ಟಿಟಿ ಈ ವಾಂದ ವೇತಿಕ್ ಅವಂದ ಮಗನದ ಹಾ ಪನ್ನೆ ಪನ್ನ ಕರೆಕ್ಟ್ ಟಿಕೆಟ್ ಗುಟ್ಟಿ ಕಾಣವ ದಾನಿ ನೆನೆ ಬಿಜ್ಜಿ ಬುಡ್ದು ಬರ್ತೇನೆ ಆವ ಆವ ಕೂಡ ಫ್ಲೈಟ್ ಮಿನ್ ಲೇಟ್ ಅನ್ಕೊಡ ಫೋನ್ ಉಂಟು ಓಕೆ ಓಕೆ ನಂಗೆ ಪಾತಿರ ಮತ್ತೆ ಟೈಮ್ ಪಾಸ್ ಎಡ್ಡೆ ಆಪುಂಡು ದೀಪ ಓಕೆ ಓಕೆ ಆಲ್ಮೋಸ್ಟ್ ಟೈಮ್ 3:39 ಒಂದು ಬಾಡ್ಲಿ ಆಪರೇಷನ್ ನೀರು ಕುಡಿತೀರ ಬುದ್ಧಿ ಇದೆಯಾ ನಿಮ್ಗೆ ಯಾಕಪ್ಪ ರಮ್ ಕುಡಿರಿ ವಿಸ್ಡಮ್ ಇರುತ್ತೆ ಬೀರು ಕುಡಿದ್ರೆ ಫ್ರೀಡಮ್ ಇರುತ್ತೆ ನೀರಿನಲ್ಲಿ ಏನಿರುತ್ತೆ ಗೊತ್ತಾ ಕ್ರಿಮಿ ಕೀಟಗಳು ಬ್ಯಾಕ್ಟೀರಿಯಾಸ್ ಟಿವಿ ನೋಡಲ್ಬಿಡ್ರಿ ನೀವು ಅತಿ ಒಂದು ಉಜ್ವಲ ಬೈತಿಕ್ಕಂತ ಸೈಜ್ ತಲೆ ತೂ ಅಂದ್ರೆ ಮೀರ ಬದಣ್ಯ ನೀ ಪುಣ ಸೀಕವು ಲಪ್ಪಲಪ್ಪುನಿ ನೀ ಪುಣ చెప్పును ಚಾಟ ಚಾಗುರು ಬಿಡ ಇವಳು ಆಸ್ಪತ್ರೆ ಪುಣ ಚಾವರ್ರೆ ವೆಲ್ಕಮ್ ಟು ದುಬೈ ದಾರುಂಡ ಸ್ಪೇರ್ ಉಂಡು ದಾನೆ ಕೊನ ಪನಾಯ್ ದೆಪ್ಪುಲಿ ದೆಪ್ಪುಲ ಈ ಜೀವನ್ ಪತ್ತೊಂದು ಮತ್ತೆ ಬಸ್ಸಿಟ್ ಬರ್ರೆ ಬಲ್ಲಿ ಟೆಂಪೋಡ್ ಪೋ ಇರ್ ಕರೆಕ್ಟ್ ಕುಲ್ಲಿ ಅಲ್ಪ ಕರೆಕ್ಟ್ ಬ್ಯಾಗ್ ಬರ ಮಿತ್ತಿದ್ದಿಲ್ಲ ಸರಿದಿಲ್ಲ ಸುದಡಿಗೆ ಅಬೇನೆ ಪಿಕ್ ಮಾಡ್ರೆ ಬರ್ಪೇರು ಸೊ ಒಂದು ಲೋಗ ಮೂಲ ಹೆಣ್ಮಕ್ಳು ಮಸ್ತ್ ಉದ್ದ ಪುಣಿಜಿನ ನಾ ಮುಂತುರ್ದು ನಮ್ಮ ಅಬೇನ ನಾ ಹೋಟೆಲ್ ಪೋಂದಿಲ್ಲ ಸೊ ಒಂದು ಲೋಗ ಮೂಲ ಹೆಣ್ಮಕ್ಳು ಪುಗ ನೆಕ್ಸ್ಟ್ ಹೋಗ್ತಿಕ್ಕ ಅಂಡ್ ದೆನ್ ಬೈ ಟೇಕ್ ಕೇರ್ ಸಿ ಅಂಡ್ ಸ್ಟೇ ಸೇಫ್ बाय ठीक है एक तो लाइक और शेयर ठोक दीजिए महाकाल का दबा के लाइक और शेयर ठोक दीजिए 5000 लौटे दिख जाना चाहिए